ಮಾರ ನಿಕ್ಕೆ ಮದ್ಮೇನಿಗಂಟ ಆತ ನೀ ಅಂದ ಮದಿಮೆ ಇಜ್ಜಿ ಮಾರೆ ಮಸ್ತ್ ಟ್ರೈ ಬಂತು ಒಲ್ಪಲ ಸಟ್ಟ ಒಂದು ಅತಿ ಒಂದು ಒಲ್ಪಲ ನಿಕ್ಲೊಂಜಿ ಪರಿಚಯ ಹಿಡಿತು ನಿಮ್ಮ ಪಂಡ್ಲಿ ಅತ್ಯ ಮದ್ಮೆ ಆಪುನಂಡ ಎಂಗಾಲ್ ಕೊಂಚ ಪೊಣ್ಣು ಉಳ್ಳು ಅಂದ ಒಂದೇ ಪಾಪದಾಕಲು ಎಡ್ಡೆ ಫ್ಯಾಮಿಲಿ ಪತ್ನೆ ಮುಟ್ಟ ಕಲ್ದು ಕೇನೋಡ ನಿಕ್ ಯಾನಂಚ ಒಟ್ಟರೆ ಆಪುಜಿ ಹೆಂಗ್ ಕಾಲಂತೆ ಮಸ್ತ್ ಕಲ್ತು ಪೋಡು ನೀ ಏತ್ ಕಲ್ತದಮ್ಮ ಯಾನು ಪ್ರೈಮರಿ ಫೈನಲ್ ಇಯರ್ ಅವು ಕೋರ್ಸಿಯಾ ಅವು ಪಂಡ ಏಳ್ನೆ ಮುಟ್ಟೆ ಅತಿ ನಿಕ್ಲೊಂಜಿ ಪರಿಚಯ ಮಸ್ತ್ ಕಲ್ದು ಒಂಜಿ ಪೊಂಡಿತ್ತನ ಬಲ್ಲ ನಿಂಕು PUC ಕಲ್ತನಾವ ಎಂಕ್ PUC ಕಲ್ತನ ಮತ್ತೆ ಬೊಚ್ಚಿ ಎಂಕದ ಮಸ್ತ್ ಕಲ್ತಿತ್ತನ ಇತ್ತನ ಬಲ್ಲಿ ನಿಕ್ಕೆ ಡಿಗ್ರಿ ಕಲ್ದನಾವ ಡಿಗ್ರಿ ಮತ್ತೆ ಕಲ್ತನ ಬೊಚ್ಚಿ ಎಂಕ್ ಮಸ್ತ್ ಕಲ್ತು ಪೋಡ ನಿಕ್ಕೆ ಏತ್ ಕಲ್ತದ ಪೊನ್ನೊಂದು ಇಯೇ ಪನು ಮಾರ ದೇ ಎನನ ಮದಿಮೆ ಆಪುನ ಪೊಣ್ಣು ಬೆನ್ನಿದ ಬೆಲೆ ಕಲ್ತು ಪೋಡು ಹಳ್ಳಿದ ಬೆಲೆ ಕಲ್ತು ಪೋಡು ಇತ್ತನ ಬನ್ನಿ ಬರ್ಬೇ ಅದು ಕಲ್ತಿಪ್ಪೋಡು ಪಂಜಾಬ್ಯ ಉಂದೇನಾ ಇಂಚಾಂಡಂಬೆ ಮದ್ಮೆ ಇದೆ ಕೊಂಡು களவெட்டி பூ பூ பொந்துல யாரு மீன் கொத்தி